in end month boya and inita date batte vlog manpara ini subscribe 300 3000 100 one 3000 ಕಂಪ್ಲೀಟ್ ಆತುಂಡು ಬಟ್ ದಾದ ಪಂಡ ಯೂಸ್ ವೀಡಿಯೋ ಪಾಡಂದೆ ವೀಡಿಯೋ ಮಿತ್ತು ಬರ್ಪುಜಿ ಸತ್ಯ ಅವು ಮಾತೆರ್ಲು ಗೊತ್ತಿತ್ತು ನಾವು ಯೂಟ್ಯೂಬ್ ವರ್ಕ್ ಮನ್ಪಕ್ಲೆ ಮಾತೆರ್ಲು ಗೊತ್ತುಂಡು ಡೈಲಿ ವೀಡಿಯೋ ಪಾಡ್ಂಡ ಮಾತ್ರ ಒಂಜಿ ಮಿತ್ತು ಬರೋಲಿ ಪಂಡ ಎನ್ನ ಗ್ರೋತ್ ನನ್ನ ಮಿತ್ತು ಬರೋಡತ್ತೆ ಬತ್ತಿಜಿ ಬತ್ತ ಒನ್ ಟೈಮ್ ಬತ್ತಿನ ಅತೀತೆ ಬತ್ತಿಜಿ ಪಂಡ ಏನ್ ಮಸ್ತ್ ಗ್ಯಾಪ್ ಕೊರೊಂದಿಲ್ಲ ಪಂಡ ಒಂಜಿ ವೀಡಿಯೋ ಪಾಡ್ದು ಒಂಜಿ ಗ್ಯಾಪ್ ಕೊರೊಂದಿಪ್ಪೆ ಅಂಚ ಅವು ಒಂದು ಪ್ರಾಬ್ಲಮ್ ಅಂಚ ಇಂಚ ಪಂಡ ಮಸ್ತ್ ಗ್ಯಾಪ್ ಕೊರ್ದಿಜ್ಜ ಸತ್ ವೀಡಿಯೋಡು ಯೂಸೇ ಬರ್ಪುಜಿ ಬಟ್ ಈಗ ಮಸ್ತ್ ಟ್ರೈ ಮಲ್ಪೆ ಗೊತ್ತು ಅಂಚ ಮಲ್ಪೊಡು ಇಂಚ ಮಲ್ಪೊಡು ಬಟ್ ಪನ್ನಲೆಕ ಆಪುಜಿ ಗೈಸ್ ಸತ್ಯಲ ಆಪುಜಿ ಪಂಡ ಮೊಬೈಲ್ ಆತ್ ಸುಲಭಡು ಲೈವ್ ಸ್ಟ್ರೀಮ್ ಮಲ್ಪರ ಆಪುನ್ನೆ ಇಜ್ಜಿ ಲೈವ್ ಸ್ಟ್ರೀಮ್ ಮನ್ಪೆ ವೀಡಿಯೋ ಮನ್ಪರ ಆಪುಜಿ ಪಂಡ ಅವು ಮಾತೆರ್ನ ಮಿತ್ತರ ಫೇಸ್ ಮಂತೊಂದು ಪೋಡಾಪುಂಡು ಮೊಬೈಲ್ ಫೇಸ್ ಮಂತ ಆಪುಂಡು ಅಂಚ ಪಂಡ ಅವು ಕೆಲದಕ್ಲೆ ಡಿಸ್ಟರ್ಬ್ ಅವು ಕೆಲದಕ್ಲೆ ಪ್ರಾಬ್ಲಮ್ ಗಂಡ ಬಟ್ ಕ್ಯಾಮರಾ ದೆಪ್ಪೊಡು ಆಸೆ ಇತ್ತೇನೆ ಬಟ್ ಅವು ಒಂಜಿ ಆಯಿನ್ನೇಜಿ ಮಸ್ತೊಂಜಿ ಆಸೆ ಇತ್ತೇನೆ ಮರೆ ಕ್ಯಾಮರಾ ದೆಪ್ಪೊಡು ಲೈಫ್ ಒಂಜಿ ಎಡ್ಡೆ ಅಚೀವ್ ಮನ್ಪೊಡು ಪನ್ಪುನ ವಿಷಯ ಬಟ್ ಅವು ಒಂಜಿ ಆಯಿನ್ನೇಜಿ ಆಂಡ ನೆಕ್ಸ್ಟ್ ಐದುಕ ಎನ್ನೆ ಪಂಡ ಮೊಬೈಲಿಂದ ಎಡ್ಡೆ ಉಂಡು ಬಟ್ ನನಂಜಿ ಮೊಬೈಲ್ ಇತ್ತನೆ ಹೆಲ್ಪ್ ಆತುಂಡು ಉಂಡು ಎನ್ನ ಪರ್ಸನಲ್ ವಿಷಯ ನೆಟ್ಟೆ ಇಪ್ಪುಂಡು ಬಟ್ ಮಸ್ತ್ ಕಷ್ಟ ಆಪುಂಡು ಇಂಚನೆ ಇನ್ನೊಂದಿತ್ತೆ ನಾನು ದೆತ್ತನ ಮೀ ಐಫೋನ್ ದೆಪ್ಪುನ ಅಂದ ಐಫೋನ್ ದೆಪ್ಪುನ ಎನ್ನಿ ನಾನು ದೆತ್ತನ ಗಾಡಿ ದೆಪ್ಪುಗ ಲೈಫ್ ಗಾಡಿಲ ಮುಖ್ಯ ತಗೊಂಡದ್ದು ಗಾಡಿ ದೆಪ್ಪುಗ ಎನ್ನಿ ಇನ್ನೊಂದು ಇತ್ತಿನ ಕನೆ ಮಾರೆ ಇನಿ ಮಧ್ಯಾಹ್ನ ಆಯ್ನಾಗ ದಾನ ಫೋದು ಮೊಬೈಲ್ ಸ್ಕ್ರೀನ್ ಇತ್ತ ತೂಯಿನಾಗ ಬ್ಲ್ಯಾಕ್ಡ್ ಒಂಜಿ ಡಾಟ್ ಕೊಡ್ದು ಪಂಡ ಡಿಸ್ಪ್ಲೇ ಕಪ್ಪ ಅಂದು ಒಯ್ದಾನೆ ಒಂದು ಸೈಡ್ ಬಟ್ ಅದು ಆತನ ಬೆಚ್ಚಾದ ಸರಿ ಓದ್ತೀನಿ ಮಾರೆ ಜನ ಐನಲ್ಲ ಇಂಚಲ್ಲ ಟ್ರೈ ಮನ್ಸಲ್ಲಿ ಅಂಚ ಇತ್ತೆ ಮೊಬೈಲ್ ಏಪ ಪೋಪುಂಡು ದಾದ ಪಂಡ್ರ